ಸೋಲ್ಮೇಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ವಿವರ ಸ್ವಾತಂತ್ರ್ಯದ ಲೆಕ್ಕೊಡು ಬಿಜೆಪಿ ಕೊಡುಗೆ ಶೂನ್ಯ ನಮ್ಮ ಸಂವಿಧಾನ ರಾಷ್ಟ್ರ ಬಾವುಟ ಬಗೆಟ್ ಬಿಜೆಪಿಗೆ ಚೂರಲ ಗೌರವ ಇಜ್ಜಿ ಭಾರತ ಇತ್ತು ಸ್ವಾತಂತ್ರ್ಯದ ಅಮೃತ ಮಹೋತ್ಸವ ಆಚರಣೆ ಮಲ್ಪೆರ ಮೂಲ ಕಾರಣ ಕಾಂಗ್ರೆಸ್ ಪಕ್ಷ ಅಂದ ಪನ್ಯರೆ ಪೆರ್ಮೆ ಆಪಡು ಒಂದು ನಮ್ಮ ಹಿರಿಯರ್ನ ಕೊಡುಗೆ ಎಂದು ಕೆಪಿಸಿಸಿ ಪ್ರಚಾರ ಸಮಿತಿ ಗುರುಕಾರ್ಯರು ಎಂಬಿ ಪಾಟೀಲ್ ಪಂತಿರು ಕುಳ್ಳಾಡ ಸೋಮವಾರ ನಡೆದಿನ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾಂಗ್ರೆಸ್ ಕಾರ್ಯಕರ್ತರ ಸಭೆಯನ್ನು ಉದೀಪನ ಮಲ್ತದಾರು ಪಾತೀರಿಯರು ಕುಳ್ಳದ ಪುರಭವನೋಡು ಸೋಮವಾರ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾಂಗ್ರೆಸ್ ಕಾರ್ಯಕರ್ತರ ಸಭೆಯನ್ನು ಆಚರಣೆ ಮಲ್ತಿದ್ದೀರು ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಪ್ರಚಾರ ಸಮಿತಿ ಗುರುಕಾರ್ಯರು ಎಂಬಿ ಪಾಟೀಲ್ ಸಭೆಯನ್ನು ಉದೀಪನ ಮಲ್ತಿರು ಎಂಬಿ ಪಾಟೀಲ್ ಪಾತಿರ್ದು ಸ್ವಾತಂತ್ರ್ಯದಲ್ಲಿ ಕೊಡು ಬಿಜೆಪಿ ಕೊಡುಗೆ ಶೂನ್ಯ ನಮ್ಮ ಸಂವಿಧಾನ ರಾಷ್ಟ್ರ ಬಾವುಟ ಬಗೆಟ್ ಬಿಜೆಪಿಗೆ ಚೂರಲ ಗೌರವ ಇಜ್ಜಿ ಭಾರತಕ್ಕೆ ಸ್ವಾತಂತ್ರ್ಯದ ಅಮೃತ ಮಹೋತ್ಸವ ಆಚರಣೆ ಮಲ್ಪೆರ ಮೂಲ ಕಾರಣ ಕಾಂಗ್ರೆಸ್ ಪಕ್ಷ ಅಂದು ಪನಿಯರೆ ಪೆರ್ಮೆ ಆಪಂಡು ಒಂದು ನಮ್ಮ ಹಿರಿಯರ್ನ ಕೊಡುಗೆಯಿಂದ ಅರ್ಪಂಡೇರು ಸ್ವಾತಂತ್ರ್ಯ ತಿಕ್ಕುನ ದುಂಬು ಬೊಕ್ಕ ಐಡ್ದು ಬೊಕ್ಕಲ ಬಿಜೆಪಿ ರಾಷ್ಟ್ರ ಬಾವುಟವು ಅಪಮಾನ ಮಲ್ತದೆ ಪ್ರಾಥಮಿಕ ಶಾಲೆ ಹೋಬಳಿ ಮಟ್ಟುಳ್ಳ ಹೈಸ್ಕೂಲು ತಾಲೂಕು ಡಿಗ್ರಿ ಕಾಲೇಜು ಐಐಟಿ ಕಾಲೇಜು ಒಂದು ಮಾತ ಕಾಂಗ್ರೆಸ್ ಕಾಲಡು ಶುರು ಆತಂಡು ನರೇಂದ್ರ ಮೋದಿ ಪ್ರಧಾನಿ ಆದ 8 ವರ್ಷ ಆಂಡು ಇಡೀ ಮುಟ್ಟ 14 ಕೋಟಿ ಬೇಲೆ ಸೃಷ್ಟಿ ಆವಡಿತ್ತಂಡು ಆಂಡ ಬೇರೆದ ಅವಕಾಶ ಹೆಚ್ಚ ಆತಿಜ್ಜಿ ನೋಟು ಬಿಲೆ ಕಳೆವನ್ನಂಚ ಮಲ್ತದು ಪಣವು ಸ್ಥಿತಿಗತಿನ ಕೆಟ್ಟಾಯರು ಕೊರೋನಾ ಪೊರ್ತುಡು ಬುಡುಗಡೆ ಮಲ್ತದ್ನ 21 ಕೋಟಿ ರೂಪಾಯಿ ಏರೆಗ್ಲ ಮುಟ್ಟುದು ಜಿಂದು ಎಂಬಿ ಪಾಟೀಲ್ ಪಂಡೇರು ಅರೆ ಇಲ್ಲಿ ಮಂಗಳೂರು ಉಡುಪಿಯಲ್ಲಿ ಎಲ್ಲ ಗೊತ್ತಿದೆ ನಿಮಗೆ ಬೆಲೆ ಏರಿಕೆ ಗೊತ್ತಿಲ್ವಾ ಪೆಟ್ರೋಲ್ ರೇಟು ಡೀಸೆಲ್ ರೇಟು ಗ್ಯಾಸ್ ಸಿಲಿಂಡರ್ ರೇಟ್ ಗೊತ್ತಿದೆ ಮಂಡಕ್ಕಿ ರೇಟು ಗೊತ್ತಿದೆ ನಿರುದ್ಯೋಗ ಗೊತ್ತಿದೆ ಅನ್ಎಂಪ್ಲಾಯ್ಮೆಂಟ್ ಎಷ್ಟು ಜಾಸ್ತಿ ಆಗಿದೆ ಗೊತ್ತಿದೆ ಭ್ರಷ್ಟಾಚಾರ 40% ಕಮಿಷನ್ ಗೊತ್ತಿದೆ ಅಭಿವೃದ್ಧಿ ಶೂನ್ಯ ಅನ್ನೋದು ಗೊತ್ತಿದೆ ಮತ್ತೆ ಇಷ್ಟೆಲ್ಲ ಗೊತ್ತಿದ್ದ ಮೇಲೆ ನಾವು ತಿಳ್ಕೊಂಡವರು ಈ ದಕ್ಷಿಣ ಕನ್ನಡ ಜಿಲ್ಲೆಯವರು ತಿಳ್ಕೊಂಡವರು ನಿಮ್ಮಿಂದ ಪ್ರಾರಂಭ ಆಗಬೇಕಿದು ನಿಮ್ಮಿಂದ ತಿಳ್ಕೊಂಡವರು ಅಂದ್ರೆ ಪ್ರಾರಂಭ ಆಗಬೇಕು ಈ ಜಿಲ್ಲೆಯಲ್ಲಿ 15 ಸೀಟು ಇವತ್ತು ಮಂಗಳೂರು ಮತ್ತು ಉಡುಪಿ ಕೂಡ 13 ಸೀಟ್ನಲ್ಲಿ 13 ಸೀಟನ್ನು ಗೆಲ್ಲು ತೋರಿಸ್ಬೇಕು ಸರ್ ತನ್ನ ಮೂಲಕ ಹೇಳಬೇಕಾಗಿದೆ ಮೋದಿಯವರೇ ಬೊಮ್ಮಾಯಿಯವರೇ ನಮಗೆಲ್ಲ ತಿಳಿತದ್ರಪ್ಪ ನಾವು ತಿಳ್ಕೊಂಡಿದ್ದೀವಿ ನಾವು ದಡ್ರಲ್ಲ ಅಂತ ಹೇಳಿ ಈ ಪೊರ್ತುಡು ಪಾಟೀಲರಿಗೆ ವಿಶೇಷ ರೀತಿಯ ಮರ್ಯಾದೆ ಸಂದಾಯಿತ ಮಂತಿರು ದುಂಬದ ಮಂತ್ರಿ ಬಿ ರಮಣತ್ರೈ ಪಾತಿರ್ದು ದಕ್ಷಿಣ ಕನ್ನಡ ಜಿಲ್ಲೆ ಕಾಂಗ್ರೆಸ್ದ ಗಟ್ಟಿದ ನೆಲೆ ಕಾಂಗ್ರೆಸ್ ಸೋತುಂಡಲ ಸೋಲು ಶಾಶ್ವತ ಅತ್ತು ಇಂದಿರಾ ಗಾಂಧಿಯರ್ನ ಅಭಿಮಾನಿಗಳು ಇತ್ತೆಲ ಉಳ್ಳೇರು ದೇಶದ ಸಾಮಾಜಿಕ ಎಡ್ಡೆಪು ಕಾತವನ್ನ ಕೆಲಸನು ಕಾಂಗ್ರೆಸ್ ಮಲ್ಪುಣು ಒಂದು ಪಂಡೇರು ಕಾಂಗ್ರೆಸ್ ಇಲ್ಲಿ ಬಲಗೊಂಡ್ರೆ ಈ ದೇಶದ ಸಾಮಾಜಿಕ ಸಾಮರಸ್ಯ ಬಲಗೊಳ್ಳುತ್ತದೆ ದುರ್ಬಲ ಜಾತ್ಯತೀತ ಪಕ್ಷಗಳಿದೆ ಅವರ ಬಗ್ಗೆನೂ ಮಾತಾಡಬೇಕಾಗಿದೆ ದುರ್ಬಲ ಜಾತ್ಯತೀತ ಪಕ್ಷದಿಂದ ಜಾತ್ಯತೀತ ಸಿದ್ಧಾಂತ ದುರ್ಬಲ ಆಗ್ತಾ ಇದೆ ದುರ್ಬಲ ಜಾತ್ಯತೀತ ಪಕ್ಷದಿಂದ ಜಾತ್ಯತೀತ ಸಿದ್ಧಾಂತ ದುರ್ಬಲ ಆಗ್ತಾ ಇದೆ ಆದ್ದರಿಂದ ಬಲಿಷ್ಠ ಜಾತ್ಯತೀತ ಶಕ್ತಿಯನ್ನ ನಾವು ಎಲ್ಲಾ ಜಾತಿ ಎಲ್ಲಾ ಧರ್ಮದ ಎಲ್ಲಾ ಭಾಷೆಯ ಜನ ಒಟ್ಟಾಗಿ ಹೋರಾಟ ಮಾಡುವಂತ ಕೆಲಸವನ್ನು ಮಾಡಬೇಕು ವಿಧಾನಸಭೆ ಎದುರು ಪಕ್ಷದ ಒತ್ತು ನಾಯಕರು ಯುಟಿ ಖಾದರ್ ಪಾತಿರ್ದು ದಕ್ಷಿಣ ಕನ್ನಡ ಬೊಕ್ಕ ಉಡುಪಿ ಜಿಲ್ಲೆದವರ ಮೇಲೆ ಕಾಂಗ್ರೆಸ್ ಪಕ್ಷನೆ ಗೆಂದವಾಂದು ಇನ್ನಿಡಿದು ಪ್ರತಿಜ್ಞೆ ಮಲ್ಪುಗಾಂದು ಪಂಡೇರು ನಿಮ್ಮ ಗ್ರಾಮ ಮಟ್ಟದಲ್ಲಿ ನಿಮ್ಮ ಮಕ್ಕಳ ಶಿಕ್ಷಣಕ್ಕಾಗಿ ಒಂದು ಪ್ರೈಮರಿ ಸ್ಕೂಲ್ ಒಂದು ಹೈಸ್ಕೂಲ್ ನಿಮ್ಮ ಗ್ರಾಮದಲ್ಲಿ ಸ್ಟಾರ್ಟ್ ಆಗಿದೆ ಅಂತ ಕೇಳುವಂತ ವಿಚಾರ ಇವತ್ತು ಆಗುವಂತ ಅವಕಾಶ ಇವತ್ತು ಆಗಬೇಕು ಜನಸಾಮಾನ್ಯ ಮನೆಯಲ್ಲಿ ಇವತ್ತು ಊಟಕ್ಕೆ ಕಷ್ಟ ಆಗ್ತದೆ ಬಡತನದಿಂದ ಯಾರು ಕೂಡ ಮಲಗಬಾರ್ದು ಬಡತನದಿಂದ ಶಿಕ್ಷಣ ಪಡಿಬಾರ್ದು ಹಸಿದ ಹೊಟ್ಟೆಯಿಂದ ನಾವು ದುಡಿಬಾರ್ದು ಅಂತ ಹೇಳಿಕೊಂಡು ಸಿದ್ದರಾಮಯ್ಯ ಕಾಂಗ್ರೆಸ್ ಸರ್ಕಾರ ಅನ್ನಭಾಗ್ಯ ತಂದ ಯೋಜನೆಯನ್ನು ನೀವು ಕಡಿತ ಮಾಡಿದ ಪರಿಸ್ಥಿತಿಗೆ ಮುಟ್ಟಿಸಿ ಜನರಿಗೆ ಮುಟ್ಟಿಸುವಂತ ಕೆಲಸ ಇವತ್ತು ಆಗ್ಬೇಕಂತ ಹೇಳಿಕೆ ನಾನು ಇವತ್ತು ಬಯಸ್ತೇನೆ ಕಾಂಗ್ರೆಸ್ ಪಕ್ಷದ ಜಿಲ್ಲಾ ಗುರುಕಾರ್ಯರು ಹರೀಶ್ ಕುಮಾರ್ ವಿಧಾನ ಪರಿಷತ್ ಸದಸ್ಯರು ಮಂಜುನಾಥ ಭಂಡಾರಿ ದುಂಬುದ ಮಂತ್ರಿ ವಿನಯ್ ಕುಮಾರ್ ಸೊರಕೆ ದುಂಬುದ ಶಾಸಕರು ಶಕುಂತಲಾ ಶೆಟ್ಟಿ ನಾಯಕರು ಮಿಥುನ್ ರೈ ಇಬ್ರಾಹಿಂ ಕೋಡಿಜಾಲ್ ಸುರೇಶ್ ಬಲ್ಲಾಳ್ ಪಾಲ್ಗೊಂಡಿರು ಆದಿಶಕ್ತಿ ಪಾರ್ವತಿ ಪರಮೇಶ್ವರಿನ ವಿಶೇಷ ಆರಾಧನೆದ ಮಾರ್ನಿಮಿ ಉಚ್ಚೆಗೂ ಕುಡ್ಲಾಡು ಪಿರಾಕೃದಿಂಚ ಪುದರ್ಪೋತನ ಕ್ಷೇತ್ರಲು ಬೋಳಾರದ ಶ್ರೀ ಮಂಗಳದೇವಿ ದೇವಸ್ಥಾನ ಬೊಕ್ಕ ಹಳೆಕೋಟೆ ಶ್ರೀ ಮಾರಿಯಮ್ಮ ದೇವಸ್ಥಾನ ಆದಿತ್ತದು ಸೋಮವಾರ ಮಾರ್ನಿಮಿ ಉಚ್ಚಯ ಶುರು ಆತಂಡು ಮಾರ್ನಿಮಿದ ಉಚ್ಚೆಗೂ ಕುಳ್ಳಡು ಮಾಮಲ್ಲ ಪುದರ್ ಪಡಿತಿನ ಕ್ಷೇತ್ರನೇ ಅವು ಬೋಳಾರ ಗ್ರಾಮದ ಮಹತೋಬರ ಶ್ರೀ ಮಂಗಳದೇವಿ ದೇವಸ್ಥಾನ ಬೊಕ್ಕ ಶ್ರೀ ಮಾರಿಯಮ್ಮ ದೇವಸ್ಥಾನ ಅದುಂಡು ಮಂಗಳದೇವಿ ದೇವಸ್ಥಾನಡು 10 ದಿನದ ಮಾರ್ನಿಮಿಡು 9ನೇ ದಿನ ಆಯುಧ ಪೂಜೆ 10ನೇ ದಿನ ವಿಜಯದಶಮಿದ ತೇರು 11ನೇ ದಿನ ಜಲಕ ಇಂಚ ಉಚ್ಚಯ ನಡಪುಂಡು ಸೋಮವಾರ ಕಾಂಡೆ ಕೊಪ್ಪರಿಗೆ ದೇದು ಮಾರ್ನಿಮಿ ಉಚ್ಚಯ ಶುರು ಆತಂಡು ಅಕ್ಟೋಬರ್ 2ಕ್ಕೆ 5 ರಾತ್ರಿ ಬಲಿ ಉಚ್ಚಯ ಶುರು ಆಪುಂಡು ನಾಳೆಕ ಅಂಗರೆ ಮಾರ್ನಿಮಿದ ಚಂಡಿಕಾ ಹೋಮ ರಾತ್ರಿ ಮಲ್ಲ ರಂಗಪೂಜೆ ಎಲ್ಲಿಯ ತೇರು ಐನಿಕ ಬುಧವಾರ ಮಧ್ಯಾಹ್ನ ಶ್ರೀ ಮಂಗಳದೇವಿ ತೇರು ಇರ್ದು ಪೊರ್ತು ಕಂತ್ರಿಡಿದ ಬೊಕ್ಕ ತೇರುದ ಮಿನದನ ನಡಪೆರಂಡು
ನೆರವೇರಿಸಿಕೊಡಬೇಕು ಅಂತ ಸಪರಿವಾರದ ಸಹಿತ ಭಕ್ತೇಶ್ವರಿ ಮಹಾದೇವಿಯಲ್ಲಿ ಎಲ್ಲರೂ ಸೇರಿ ಮಾಡುವಂತಹ ಪ್ರಾರ್ಥನೆ. ನಮೋ ದೇವಿ ಎಲ್ಲರ ಲೆಕ್ಕದಲ್ಲಿ ಅದೇ ಅದೇ ಹೇಳುದು, ಎಲ್ಲರೂ ಒಂದೇ ಅಂತ ಹೇಳೋದು. ಹಾಗೆ ಅಪೇಣ ಬನ್ನಿ ಸರ್. ಕುಡ್ಲದ ಭಾರಿ ಪಿರಕದ ಮಾರಿಗುಡಿ ಆದುಪನ ಬೋಳಾರ ಹಳೆಕೋಟೆ ಶ್ರೀ ಮಾರಿಯಮ್ಮ ದೇವಸ್ಥಾನಡು ಸೋಮವಾರ ಕಾಂಡೆ ಕೊಪ್ಪರಿಗಿದ್ದು ಮಾರ್ನೇಮಿ ಉಚ್ಚಯ ಶುರುವಾತಡು. ಭಜನಾ ಸಂಕೀರ್ತನದ ಒಟ್ಟುಗೂ ನಿಚ್ಚಲ ಮಧ್ಯಾಹ್ನ ಬೊಕ್ಕ ರಾತ್ರಿ ವಿಶೇಷ ಪೂಜೆ ನಡೆತೊಂದುಂಡು. ಆಯುಧ ಪೂಜೆ ದಿನ ಅಕ್ಟೋಬರ್ 4 ಅಂಗಾರ ರಾತ್ರಿ ಬಂಡಿ ತೀರದ ಉಚ್ಚಯ ನಡಪುಂಡು. ಕಾಪು ತಾಲೂಕು ಉಚ್ಚಿಲದ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನಡು ಕಡೀರದ ಉಚ್ಚಿಲ ದಸರಾ ಉಚ್ಚಯ ಸೋಮವಾರ ಶುರುವಾದಿತ್ತು. ರಾತ್ರಿ ಸಭಾ ಕಾರ್ಯಕ್ರಮ ನಡೆತಂಡು. ದಸರಾ ಉಚ್ಚಯವು ನವದುರ್ಗಲಿನ ಮೂರ್ತಿ ತಯಾರು ಮಂತಿನ ಕುಬೇರ ಆರ್ಟ್ಸ್ ಶಿವಮೊಗ್ಗದ ಕಲಾವಿದರು ಕುಬೇರ ಮೇರೆಗೆ ಸಮ್ಮಾನದ ಮರ್ಯಾದೆ ಮಲ್ತೇರು. ಕಾಪು ತಾಲೂಕು ಉಚ್ಚಿಲದ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನಡು ಕಡೀರ್ದ ಉಚ್ಚಿಲ ದಸರಾ ಉಚ್ಚಯ ಸೋಮವಾರ ಶುರುವಾದಿತ್ತು. ರಾತ್ರಿ ಸಭಾ ಕಾರ್ಯಕ್ರಮ ನಡೆತಂಡು. ದಕ್ಷಿಣ ಕನ್ನಡ ಮೊಗವೀರ ಮಹಾಜನ ಸಂಘದ ಗುರುಕಾರ್ಯರು ಜಯಸಿ ಕೋಟ್ಯನ್ ಎದುಕೊಂಡಿರು. ಉಚ್ಚಿಲ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿದ ಮರ್ಯಾದಿ ಗುರುಕಾರ್ಯರು ಡಾಕ್ಟರ್ ಜಿ ಶಂಕರ್ ಬುಕ ಶ್ರೀಮತಿ ಶಾಲಿನಿ ಜಿ ಶಂಕರ್ ಸಭಾಲೇಸನ ಉದಿಪನ ಮಲ್ತೇರು. ಜಿ ಶಂಕರ್ ಪಾತಿರ್ದು ಸಮಾಜ ಸೇವೆ ಮಲ್ತನಕ್ರಿನ ಬೇತೆ ಬೇತೆ ಪುದರ್ನ ಈ ಹೊಸ ಸಭಾಂಗಣಗು ದಿಯರೆ ತನಗೆ ಎಡ್ಡೆ ಮನಸ್ಸಿ ಇತ್ತಂಡು ಮೊಗವೀರ ಮಹಾಜನ ಸಂಘ ಎನ್ನ ಪುದರ್ನೆ ದಿಯೋಡೊಂದು ರಂದದು ಪುದರ್ದಿತ್ತೀರು. ನನದಕ್ಲೆ ಏನನ್ನು ಗುರ್ತು ಮಲ್ಪೆರ ಆಂಡು ಒತ್ತೊನಿಯೆ ಕುಡ್ಲಾಡ ಎಂಜ ದಸರಾ ಆಪುಂಡ ಅಂಚನೆ ಮುಲ್ಪಲ ಮಲ್ಪೊಡೊಂದು ಎಂಕ್ಲು ಮಾತಾ ಸೇರಿದು ತೀರ್ಮಾನದ ತಂದು ಉಚ್ಚಿಲ ದಸರಾ ಶುರು ಮಲ್ತದ ಅಂದು ಪಂಡೇರು. ಎಲ್ಲ ಆಡಳಿತ ಮಂಡಳಿಯ ಸದಸ್ಯರಿರ್ಬೋದು, ಚಾಚು ಚಪ್ಪದೆ ಅದನ್ನು ತಲೆ ಮೇಲೆ ಹೊತ್ಕೊಂಡು ಆ ಕೆಲಸವನ್ನು ಮಾಡ್ತಾರೆ. ಈ ವರ್ಷ ದಸರಾ ಮಾಡಬೇಕಂತ ಒಂದು ತೀರ್ಮಾನ ಮಾಡಿದ್ದೀವಿ. ಹೇಗೆ ಮಂಗಳೂರಿನಲ್ಲಿ ಆಗ್ತದೋ ಹಾಗೆ ಈ ಥರ ಇಲ್ಲಿ ಕೂಡ ಮಹಾಲಕ್ಷ್ಮಿ ಒಂದು ಕ್ಷೇತ್ರ ಇದೆ. ಈ ಕ್ಷೇತ್ರ ಇನ್ನೂ ಬೆಳಗಬೇಕು. ಆ ನಿಟ್ಟಿನಲ್ಲಿ ದಸರಾ ನವದುರ್ಗಿಯರು ಮತ್ತು ಶಾರದಾ ಮಾತೆಯ ಒಂದು ಪ್ರತಿಷ್ಠಾಪನೆಯನ್ನು ಇಲ್ಲಿ ಮಾಡಿ ಸಮುದ್ರದ ಕಿನಾರೆಯಲ್ಲಿ ನಾವು ಜಲಸ್ತಂಭನ ಮಾಡುವಂಥ ಒಂದು ತೀರ್ಮಾನವನ್ನು ನಾನು ಮತ್ತು ನಮ್ಮ ಆಡಳಿತ ಮಂಡಳಿಯವರು ತೆಗೆದುಕೊಂಡು ಇವತ್ತು ಆ ತಾಯಿಯ ಎಲ್ಲ ನವದುರ್ಗಿಯರನ್ನು ಶಾರದಾ ಮಾತೆಯನ್ನು ಇಲ್ಲಿ ಪ್ರತಿಷ್ಠಾಪನೆ ಮಾಡಿದ್ದೇವೆ. ಒಳ್ಳೆಯ ರೀತಿಯಲ್ಲಿ ಮಾನ್ಯ ಜಿಲ್ಲಾಧಿಕಾರಿಯವರ ಧರ್ಮಪತ್ನಿಯವರು ಬೆಳಿಗ್ಗೆ ಇದಕ್ಕೆ ಒಂದು ಚಾಲನೆಯನ್ನು ಕೊಟ್ಟಿದ್ದಾರೆ. ಈ ನಿಟ್ಟಿನಲ್ಲಿ ಆ ತಾಯಿ ನವದುರ್ಗಿಯವರು, ಶಾರದಾ ಮಾತೆ ಹಾಗೆ ನಮ್ಮ ಉಚ್ಚಿಲ ಮಹಾಲಕ್ಷ್ಮಿ ತಾಯಿ ನಮಗೆಲ್ಲರಿಗೂ ಒಳ್ಳೆಯದನ್ನು ಮಾಡಲಿ ಅಂತ ಹಾರೈಸಿ ನವದುರ್ಗಲಿನ ಮೂರ್ತಿ ತಯಾರು ಮಲ್ತನ ಕುಬೇರ ಆರ್ಟ್ಸ್ ಶಿವಮೊಗ್ಗದ ಕಲಾವಿದರು ಕುಬೇರ ಮೇರೆಗೆ ಶಂಕರ್ ಫ್ಯಾಮಿಲಿ ಟ್ರಸ್ಟ್ದ 25,000 ರೂಪಾಯಿದ ಒಟ್ಟುಗೂ ಸಮ್ಮಾನದ ಮರ್ಯಾದೆ ಮಲ್ತೇರು. ಶಾಲಿನಿ ಜಿ ಶಂಕರ್ ಸಭಾಂಗಣ ಕಟ್ಟಿರ ಸಹಾಯ ಸಹಕಾರ ಕೊರೋನಾಕ್ಲೆಗೆ ಸಮ್ಮಾನದ ಮರ್ಯಾದೆ ಮಲ್ತೇರು.
ಮಹಾಲಕ್ಷ್ಮಿ ದೇವಸ್ಥಾನಡು ಪ್ರಧಾನ ಪೂಜೆ ಮಲ್ಪನ ರಾಘವೇಂದ್ರ ಉಪಾಧ್ಯಾಯರು ಪಾತಿರ್ದು ಸ್ವಂತ ಕೆಲಸ ಬುಡ್ದು ಮೊಗವೀರ ಮಹಾಜನ ಸಂಘದಕ್ಲು ಬೊಕ ಮಾತೆರ್ಲ ಒಂದು ದೇವೇರ್ನ ಕೆಲಸ ಅಂದು ಮಲ್ತಿದ್ದೀರು. ಈ ಸಭಾಂಗಣದ ಲೋಕಾರ್ಪಣೆಗೆ ನವದುರ್ಗೆನಕ್ಲು ಸಾಕ್ಷಿ ಆತಿರು. ಡಾಕ್ಟರ್ ಜಿ ಶಂಕರ್ ಭಾರಿ ಉಮೇದ್ ದೆತೊಂದು ಶಾಶ್ವತ ಆಪನಂಚಿನ ಕೆಲಸ ಮಲ್ತದು. ದಸರಾ ಉಚ್ಚಯ ಶುರು ಮಲ್ತದುಂಡು ಒಂದು ಒಡಿಪು ಜಿಲ್ಲೆಗೆ ಪೆರ್ಮೆ ಎಂದು ಪಂಡೇರು. ಸದ್ಯ ಸಹಕಾರರು ಆ ದೇವಸ್ಥಾನ ಕಟ್ಟಿ ಅವರ ಹೆಸರು ಉಂಟು. ಹಾಗೆ ನಾವು ಕೂಡ ಮಾಡಬೇಕು ಅಂತ ಅವರು ಸಂಕಲ್ಪ ಮಾಡಿದ್ದಾರೆ. ಅವರು ಸಂಕಲ್ಪ ಮಾಡಿದಲ್ಲ, ಇಲ್ಲಿ ವಿಶೇಷದಂದರೆ ಅಂದರೆ 9 ದುರ್ಗೆಯವರು ಕೂಡ ಇದಕ್ಕೆ ಸಾಕ್ಷಿಯಾಗಿದ್ದಾರೆ. ಇದೊಂದು ಇಂತಹ ಸಮಯ ಬೇರೆ ಸಿಗುವುದೇ ಇಲ್ಲ. ಆದ್ದರಿಂದ ನಾವು ಮಾತ್ರ ಸಾಕ್ಷಿ ಅಲ್ಲ, ಆ ದೇವರು ಕೂಡ ಇವತ್ತು ಈ ಸಾಕ್ಷಿಯಾಗಿ ಈ ಲೋಕಾರ್ಪಣೆ ಮಾಡಿದಂಥ ವಿಶೇಷವಾದಂತಹ ಒಂದು ಸಂದರ್ಭ ಅಂತ ಹೇಳ್ಬೋದು. ಮಹಾಲಕ್ಷ್ಮಿ ದೇವಸ್ಥಾನದ ಆಡಳಿತ ಮಂಡಳಿ ಗುರುಕಾರ್ಯರು ವಾಸುದೇವ ಸಾಲ್ಯ, ಜೀರ್ಣೋದ್ಧಾರ ಸಮಿತಿ ಗುರುಕಾರ್ಯರು ಗುಂಡು ಅಮೀನ್, ಮೊಗವೀರ ಮಹಾಜನ ಸಂಘದ ಪುಂಜಲಿನ ಸಂಘದ ಗುರುಕಾರ್ದಿ ಅಪ್ಪಿ ಸಾಲ್ಯನ್, ಸಂಘದ ಪ್ರಧಾನ ಕಾರ್ಯಂತಿರು ಸುಧಾಕರ ಕುಂದರ್ ಲೇಸಿಡು ಪಾಲ್ದೆ ತುಂಡಿರು. ಮಾರ್ನಿಮಿದ ಎಡ್ಡೆ ಏಳ್ಳೆ ಗಳಿಗೆಡು ಸೆಕೆಂಡ್ ಹ್ಯಾಂಡ್ ಗಾಡಿಲೇನು ದೆತೊನ್ನ ಇಚ್ಚಿದಕ್ಲಿಗೆ ಕುಡ್ಲ ಕೂಳೂರ್ದ ದಿಕಾಸ್ ಕಲೆಕ್ಟಿವ್ ಸಂಸ್ಥೆ ದಸರಾಲೆ ಕೊಡು ಎಡ್ಡೆ ಕೊಡಿಗಿಲಿನ ಕೊರಿಯರ ನಿಘಂಟು ಬಾಲ್ತದುಂಡು. 75 ಹೆಚ್ಚು ಎಡ್ಡೆ ಗುಣಮಟ್ಟದ ಹೊರಗಳಸ್ನ ಕಾರು ಈ ಸಂಸ್ಥೆಡು ಉಂಟು. ಮಾರ್ನಿಮಿ ಉಚ್ಚೆ ಸೇರ್ದು ಪರ್ಬೊಲಿನ ಪೊರ್ತುಡು ಹೊರಗಳಸದನ ರಡ್ಡನೆ ಕೈ ಸೆಕೆಂಡ್ ಹ್ಯಾಂಡ್ ಕಾರ್ಲೆನಿದೆ ತುನ್ಯರ ಇಚ್ಚೆ ಉಪ್ಪುನಕ್ಲಿಗೆ ಕುಡ್ಲದ ಕೂಳೂರು ಉಪ್ಪುನ ದಿಕಾಸ್ ಕಲೆಕ್ಟಿವ್ ಸಂಸ್ಥೆ ದಸರಾ ಮಲ್ಲ ಉಚ್ಚೆದಲೆ ಕೊಡು ಕೊಡಿಗಿಲಿನ ಗೊತ್ತು ಮಲ್ತುಂಡು. ಗಿರಕ್ಲಿನ ತನ್ಕುಲು ಕನಕಟ್ಟದ್ನ ಕಾರಣ ಬುಕ್ಕಿಂಗ್ ಮಲ್ಪೆರ ಒಂದು ಎಡ್ಡೆ ಅವಕಾಶ ಆದುಂಡು. 2.5 ಲಕ್ಷ ರೂಪಾಯಿದ ಶುರುವಾಪಿನ ಬೇತೆ ಬೇತೆ ಶ್ರೇಣಿದ 75 ಹೆಚ್ಚ ಎಡ್ಡೆ ಗುಣಮಟ್ಟದ ಸೆಕೆಂಡ್ ಹ್ಯಾಂಡ್ ಕಾರ್ಲಿನ ಮಾರಿಯರ ದೀತೇರು. ಕುಡ್ಲ ದಸರಲೆ ಕೊಡು ಕಾರ್ದ ಟಾಂಕಿ ನಿಲಿಕೆ ಇಂಧನ, 5 ತಿಂಗೊಲ್ದ ವಾರಂಟಿ, 5 ದಿನದ ಕಾಸು ಪಿರ ಕೊರ್ಪುನ, ನಿಘಂಟದ ಬೈ ಬ್ಯಾಕ್ ಗ್ಯಾರಂಟಿ, ಯಜಮಾನಿಕೆ ವರ್ಗ ಮಲ್ಪುನ, ಸಮಸ್ಯೆದಾಂತಿನ ದಾಖಲಾತಿ ಬೊಕ್ಕ ಎಡ್ಡೆ ಆಫರ್ಲೆನ್ ಕೊರ್ಪಿರು. ಕಾರ್ ಬುಕ್ಕಿಂಗ್ ಮಲ್ತದು 3 ದಿನ ಟುಕೊನೊಂಡ ಆಶ್ಚರ್ಯ ಆಪನಂಚಿನ ಕೊಡುಗೆ ಉಂಡುಂದು ದಿ ಕಾರ್ಸ್ ಕಲೆಕ್ಟಿವ್ ಸಂಸ್ಥೆ ತೆರಿಪಾದಂಡು. ಒಮೇದು ಉಪನಕಳು ಹೆಚ್ಚಿನ ಮಾಹಿತಿಗೆ ದಿ ಕಾರ್ಸ್ ಕಲೆಕ್ಟಿವ್ ಶೋರೂಮ್, MG ಶೋರೂಮ್ ಕೈತಲು, ಕೂಳೂರು ಜಂಕ್ಷನ್, ಕೂಳೂರು ಕಾವೂರು ಮಾರ್ಗ, ಕುಡ್ಲ ಇಡೆಗೆ ಭೇಟಿ ಮಲ್ಪುಲಿ. ಸಂಸ್ಥೆಯ ಫೋನ್ ನಂಬರ್ 7330054005 ಆದುಂಡು. ಈ ಆಫರ್ ಶುರುವಾದಿಸಿದ್ದು ಅಕ್ಟೋಬರ್ 5 ಮುಟ್ಟ ಉಪ್ಪುಣೊಂದು ಸಂಸ್ಥೆ ತೆರಿಪಾದುಂಡು. ಬಂಟ್ವಾಳ ತಾಲೂಕದ ಶ್ರೀಧಾಮ ಮಾಣಿಲ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನಡು 23ನೇ ವರ್ಷದ ಶರನ್ನವರಾತ್ರಿದ ಆಚರಣೆ ನಡೆತುಂಡು. ಶ್ರೀ ಮೋಹನ್ ದಾಸ ಪರಮಹಂಸ ಸ್ವಾಮೀಜಿಯರ್ನ ದುಂಬಾಳ್ತಿಡು ನಿಚ್ಚಲ ಚಂಡಿಕಯಾಗ ಆಟಣೆ ಮಲ್ತಿದ್ದೀರು. ಬಂಟ್ವಾಳ ತಾಲೂಕದ ಮಾಣಿಲ ಶ್ರೀಧಾಮ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನಡು 23ನೇ ವರ್ಷದ ಮಾರ್ನಿಮಿದ ಉಚ್ಚಯ ನಡೆತುಂಡು. ಶ್ರೀಧಾಮ ಮಾಣಿಲ ಶ್ರೀ ಮೋಹನ್ ದಾಸ ಪರಮಹಂಸ ಸ್ವಾಮೀಜಿಯರ್ನ ದುಂಬಾಳ್ತಿಡು ಸೋಮವಾರ ಕಾಂಡೆ ಕೊಪ್ಪರಿಗೆ ಮೂರ್ತಾದು ಮಾರ್ನಿಮಿ ಉಚ್ಚಯ ಶುರುವಾಂಡು. ಅಕ್ಟೋಬರ್ 5 ಮುಟ್ಟಲ ನಿಚ್ಚಲ ಚಂಡಿಕಯಾಗ ನಡಪಾವನಂಚ ಸುರೂತ ದಿನ ಕಾಂಡೆ ಯಾಗ ಶುರುವಾಂಡು. ಭಜನ ಸಂಕೀರ್ತನೆ, ಸಾಮೂಹಿಕ ಕುಂಕುಮಾರ್ಚನೆ ನಡಪಾಯರು. ಚಂಡಿಕಯಾಗದ ಪೂರ್ಣಾಹುತಿ ಆಯಿಬೊಕ್ಕ ಶ್ರೀ ಮಹಾಲಕ್ಷ್ಮಿ ದೇವರಿಗೆ ಮಾಪೂಜೆ ಮಲ್ತೇರು. ಶ್ರೀ ಮೋಹನ್ ದಾಸ ಪರಮಹಂಸ ಸ್ವಾಮೀಜಿ ಆಶೀರ್ವಚನದೊಟ್ಟುಗು ಧರ್ಮ ಸಂದೇಶ ಕುರಿಯರು. ಊರ ಪರವೂರ ಭಕ್ತಿರ ಪಾಲ್ದೆ ತಂದು ಶ್ರೀ ಮಹಾಲಕ್ಷ್ಮಿ ದೇವರನ್ನ ಇಂಬುನಟ್ಟೊಂಡಿರು. ಅಕ್ಟೋಬರ್ 5 ಗುರುವಾರ ದತ್ತಯಾಗ, ಧನ್ವಂತರಿ ಹೋಮ, ಚಂಡಿಕಾಯಾಗ, ಸ್ವಾಮೀಜಿ ಎರಡದು ಮಧುಕರಿ ಬೊಕ ಧಾರ್ಮಿಕ ಸಭೆ ಇಂಚ ಬೇತೆ ಬೇತೆ ಕಾರ್ಯಕ್ರಮಗಳು ಅಟ್ಟಣೆ ಮಲ್ತೇರು.
ಎಲ್ಲ ಸಂಕಷ್ಟದಲ್ಲಿ ಕೂಡ ಇವತ್ತು ಭಾಳಷ್ಟು ಸಮಾಜದಲ್ಲಿ ಬರತಕ್ಕಂಥ ಅಂಧಶ್ರದ್ಧೆ ಮತೀಯವಾದದಿಂದ ಈ ದೇಶದ ಸಾಮರಸ್ಯವನ್ನು ಬೆಳಗಿಸುವುದರ ಮೂಲಕ ಮಾಡತಕ್ಕಂಥ ಕರ್ತವ್ಯವನ್ನು ನಿಭಾಯಿಸಲಿಕ್ಕೆ ಬೇಕಾದಂಥ ಅವಕಾಶ ಅನುಕೂಲತೆಯನ್ನು ಭಕ್ತಾದಿಗಳಿಗೆ ಅನುಗ್ರಹಿಸಿ ದೇಶಾದ್ಯಂತ ಇರತಕ್ಕಂಥ ಎಲ್ಲ ವಿದ್ಯಾಸಂಸ್ಥೆಗಳಲ್ಲಿ ನೈತಿಕ ಶಿಕ್ಷಣ ಮತ್ತು ನೈತಿಕ ಬದ್ಧತೆಯ ಜೊತೆಯಲ್ಲಿ ಮತಾಂತರ ಮತ್ತು ಡ್ರಗ್ಸ್ ಮಾಫಿಯಾದ ಜಾಲದಿಂದ ದೇಶವನ್ನು ಸಂರಕ್ಷಿಸುವುದರ ಮೂಲಕ ಮಂಗಳೂರಿನ ವೆಂಕಟರಮಣ ದೇವಸ್ಥಾನದ 100ನೇ ವರ್ಷದ ಶಾರದಾ ಮಹೋತ್ಸವ, ಕುದ್ರೋಳಿ ಗೋಕರ್ಣನಾಥೇಶ್ವರ ಸನ್ನಿಧಿಯಲ್ಲಿ ನಡೆತಕ್ಕಂಥ ಶಾರದಾ ಮಹೋತ್ಸವ, ಉಚ್ಚಿಲ ಮಹಾಲಕ್ಷ್ಮಿ ಕ್ಷೇತ್ರದಲ್ಲಿ ಆಗತಕ್ಕಂಥ ಶಾರದಾ ಮಹೋತ್ಸವ ಮಾತ್ರ ಅಲ್ಲ, ದೇಶಾದ್ಯಂತ ಆಚರಿಸ್ತಕ್ಕಂಥ ದಸರಾ ಮಹೋತ್ಸವದ ಎಲ್ಲ ಕಾರ್ಯಕ್ರಮಗಳಿಗೆ ಯಾವುದೇ ಹಿಂಸಾ ಪ್ರವೃತ್ತಿಗಳು ನಡೆದಂಥ ರೀತಿಯಲ್ಲಿ ಸದಾ ರಕ್ಷಣೆ ಮಾಡಿ ಆ ಮಾತಾಯಿ ಶ್ರೀರಕ್ಷೆಯಲ್ಲಿ ಮುನ್ನಡೆಸಬೇಕು. ದೇಶದ ಗಡಿ ಪ್ರದೇಶದಲ್ಲಿ ದೇಶವನ್ನು ಕಾಯತಕ್ಕಂಥ ಯೋಧರನ್ನು ಸದಾ ಸಂರಕ್ಷಣೆ ಮಾಡಿ ಎಲ್ಲ ರೀತಿಯ ಮಾನವೀಯ ಮೌಲ್ಯದ ದಶೆಗೆ ದೇಶ ಸುದೃಢವಾಗಿ ಬೆಳೀಲಿಕ್ಕೆ ಬೆಸಲಿಕ್ಕೆ ಬೇಕಾದಂಥ ಧೀಮಂತಿಕೆಯನ್ನು ಮಾದೇವಿ ಕರುಣಿಸಬೇಕು. ಮಾರ್ನೆಮಿ ಬೊಕ್ಕ ದಸರಾ ಉಚ್ಚಯ ನಡೆತದುಪ್ನ ಕುಡ್ಲದ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥೇಶ್ವರ ದೇವಸ್ಥಾನಗಳು ನಿಚ್ಚಲ ರಾತ್ರಿ ದೇವೇರ್ನ ಬಲಿ ಉಚ್ಚಯ ನಡಪುಂಡು. ಸೋಮವಾರ ಸುರುತ ದಿನದ ಪೂಜೆಡು ರಾತ್ರಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಉದಿಪನ ಶ್ರೀ ಅನ್ನಪೂರ್ಣೇಶ್ವರಿ ಬೊಕ್ಕ ಗೋಕರ್ಣನಾಥ ದೇವೇರ್ನ ಬಲಿ ಉಚ್ಚಯ ನಡತ್ತಂಡು. ಕುಡ್ಲದ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನಡು ಮಾರ್ನಿಮಿ ಬೊಕ್ಕ ಕುಡ್ಲ ದಸರಾ ಉಚ್ಚಯ ಭಾರಿ ಗೋಜೆಡು ನಡತೊಂದಿತ್ತದು. ನಿಚ್ಚಲ ಕಾಂಡೆ ಹೋಮ ಮಧ್ಯಾಹ್ನ ಬೊಕ್ಕ ರಾತ್ರಿ ಪುಷ್ಪಾಲಂಕಾರ ಮಾಪೂಜೆ ಶ್ರೀ ಅನ್ನಪೂರ್ಣೇಶ್ವರಿ ಬೊಕ್ಕ ಶ್ರೀ ಗೋಕರ್ಣನಾಥೇಶ್ವರ ದೇವೇರ್ನ ಬಲಿ ಉಚ್ಚಯ ನಡತೊಂದುಂಡು. ಸೋಮವಾರ ಮಾರ್ನಿಮಿದ ಸುರೂತ ದಿನ ಬಯ್ಯಗ ಕ್ಷೇತ್ರದ ಆಡಳಿತ ಮಂಡಳಿ ಗುರುಕಾರ್ಯರು ಎಚ್.ಎಸ್. ಸಾಯಿರಾಮ್ ಮಾರ್ನಿಮಿ ಬೊಕ್ಕ ದಸರಾದ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳನ್ನು ಉದಿಪನ ಮಲ್ತಿರು. ಆಡಳಿತ ಮಂಡಳಿ ಕಾರ್ಯಂತಿರು ಮಾಧವ ಸುವರ್ಣ, ಕೋಶಾಧಿಕಾರಿ ಆರ್. ಪದ್ಮರಾಜ್, ಅಭಿವೃದ್ಧಿ ಸಮಿತಿದ ಗುರುಕಾರ್ಯರು ದೇವೇಂದ್ರ ಪೂಜಾರಿ, ಒತ್ತು ಗುರುಕಾರ್ಯ ಡಾಕ್ಟರ್ ಬಿಜಿ ಸುವರ್ಣ ಇಂಚ ಪದಾಧಿಕಾರಿಗಳು ಈ ಪುಡು ತುಡಿತರು. ರಾತ್ರಿ ಶ್ರೀ ಅನ್ನಪೂರ್ಣೇಶ್ವರಿ ದೇವಿನ ಪುಷ್ಪಾಲಂಕಾರ ಮಾಪೂಜೆಯಾದ ದೇವೇರ್ನ ಬಲಿ ಉಚ್ಚಯ ನಡತಂಡು. ಕರೆಂಟ್ ಬುಲ್ಪುಡು ಸಿಂಗಾರ ಆಯ್ನ ಮಂಟಪುಡು ಶ್ರೀ ಆದಿಶಕ್ತಿ ಬೊಕ್ಕ ಶೈಲಪುತ್ರಿ, ಬ್ರಹ್ಮಚಾರಿಣಿ, ಚಂದ್ರಘಂಟ, ಕೂಷ್ಮಾಂಡಿನಿ, ಸ್ಕಂದ ಮಾತಾ, ಕಾತ್ಯಾಯಿನಿ, ಕಾಳರಾತ್ರಿ, ಮಹಾಗೌರಿ, ಸಿದ್ಧಿದಾತ್ರಿ ಇಂಚ ನವದುರ್ಗಲಿನ ಬೊಕ್ಕ ಬರೋದಪ್ಪೆ ಸರಸ್ವತಿನ ತೂಪನವೇ ಒಂಜಿ ಪೊರ್ಲು ಮೇಯ್ ಮರ್ಲು ಊರ ಪರ ಊರುಲೆಡ್ದು ದೇಶ ಪಿದೈ ದೇಶಲೆಡ್ದು ಭಕ್ತರು ಕುದ್ರೋಳಿ ಕ್ಷೇತ್ರಗೂ ಬರೊಂದುಲ್ಲೇರು. ದೇಶದ ಸ್ವಾತಂತ್ರ್ಯದ ಪೊರ್ಂಬಾಟವು ಗಣೇಶೋತ್ಸವ ಎಂಚ ಕಾರಣಾಂಡ ಅಂಚನೆ ಜಿಲ್ಲೆಡಿ ಶಾರದೋತ್ಸವ ಭಾರಿ ಕೊಡುಗೆ ಕೊಡ್ತುನುಂದು ಕುಡದ ಪ್ರಧಾನ ಪೋಸ್ಟ್ ಆಫೀಸ್ದ ಹಿರಿಯ ವ್ಯವಸ್ಥಾಪಕರು ಶ್ರೀಹರ್ಷ ಪಂತಿರು ಮಂಗಳೂರು ಶಾರದೋತ್ಸವ ಶತಮಾನೋತ್ಸವ ಆಚರಣೆದ ಸುರೂತ ದಿನದ ಸಭಾಲಿಸಿದು ಆರು ಪಾತಿದೀರು. ಕುಡ್ಲದ ಕಾರ್ ಸ್ಟ್ರೀಟ್ ಶ್ರೀ ವೆಂಕಟರಮಣ ದೇವಸ್ಥಾನದ ಆಚಾರ್ಯ ಮಠದ ನಿಲೆಟ್ಟು ಮಂಗಳೂರು ಶಾರದಾ ಮಹೋತ್ಸವದ ಶತಮಾನೋತ್ಸವ ನಡೆಸುತ್ತಿದ್ದು ಸುರೂತ ದಿನ ಸೋಮವಾರ ರಾತ್ರಿ ಸಭಾಲೀಸ ಆಚರಣೆ ಮಲ್ತಿದ್ದೀರು. ಶತಮಾನೋತ್ಸವ ಸಮಿತಿದ ಗುರುಕಾರ್ಯರು ಡಾಕ್ಟರ್ ಉಮಾನಂದ ಮಲ್ಯ ಸರ್ವೇರನ್ನ ಎದುಕೊಂಡಿರು. ಆಚಾರ್ಯ ಮಠದ ಪಂಡಿತ ನರಸಿಂಹಾಚಾರ್ಯರು ಬಿನ್ನೆರ್ನ ಒಟ್ಟು ಸೇರಿಗೆಡು ತುಡರ ಬೊಳ್ಪು ಪೊತ್ತಾದ ಲೇಸಿನ ಉದಿಪನ ಮಲ್ತಿರು. ಆಚಾರ್ಯರು ಪತಿರ್ದು ಶಾರದೋತ್ಸವ ನಡತಬತ್ತಿನ 100 ವರ್ಷಲೇನು ದುಂಬುದಿದ್ದು ಮಾತೆರ್ನಲ ಶ್ರಮ ಒಂದಕ್ಕೆ ಬೂರ್ದುಂಡು ಏನಡ ನಿಕ್ಲಿಗೆ ಕೊರಿಯರ ದಾಲ ಇಜ್ಜಿ ಕೈಮುಗಿಪುನ ಸಾಮರ್ಥ್ಯ ಉಂಡು ಒಂದು ಉಪನಿಷತ್ತಿರು ಒಂಜಿ ಪಾತೆರ ಉಂಡು ಅವೇನ್ ನೆಂಪು ಮಲ್ತೊನ್ವೆ 100 ವರ್ಷ ದುಂಬು ಸ್ವಾತಂತ್ರ್ಯ ಪೊರಂಬಾಟದ ಪೊರ್ತು ಐಕ ಒಂಜಿ ಹೊಸ ಆಯಾಮ ಕೊರಡೊಂದು ಅಪಗದ ಜವನಿರು ಆಚಾರ್ಯ ಮಠಟ್ಟು ಸೇರ್ದು ಈ ಉಚ್ಚೆಯ ಶುರು ಮಲ್ತದಿருந்து ಆರ್ಪಂಡೇರು. ಶಾಸ್ತ್ರ ಗ್ರಂಥಗಳ ಪೂಜೆ, ಶ್ರೀ ವೇದವ್ಯಾಸ ದೇವರ ಆರಾಧನೆ, ಅಯಗ್ರೀವ ದೇವರ ಆರಾಧನೆ ಹಾಗೂ ಸರಸ್ವತಿಯ ಆರಾಧನೆ ನಡೆದುಕೊಂಡು ಬರುವಂತಹ ಪದ್ಧತಿ ಆಗಲೂ ಇತ್ತು, ಈಗಲೂ ಇದೆ. ಅದರಲ್ಲಿ ಆ ಒಂದು ಮೃಣ್ಮಯ ವಿಗ್ರಹ, ಆ ಒಂದು ಮಣ್ಣಿನ ವಿಗ್ರಹ ಮಾಡಿ
ಸರಸ್ವತಿ ಪೂಜೆ ಮಾಡಿಕೊಂಡು ಬರುವಂಥದ್ದು ಸಂಪ್ರದಾಯ. ಯಾವ ರೀತಿ ಭಾದ್ರಪದ ಮಾಸದಲ್ಲಿ ಚೌತಿಯ ಹೊತ್ತಿನಲ್ಲಿ ಗೌರಿ ಹಬ್ಬ ಮಾಡುವಾಗ ಮಣ್ಣಿನ ವಿಗ್ರಹದಿಂದ ಗೌರಿ ಹಬ್ಬ ಹಾಗೂ ಗಣಪತಿಯ ವಿಗ್ರಹ ಮಾಡಿ ಗಣಪತಿ ಹಬ್ಬ, ಅದರ ಹಿಂದೆ ನಾಗಚತುರ್ಥಿ, ನಾಗಪಂಚಮಿ, ನಾಗಷಷ್ಠಿ ಎನ್ನುವಂಥ ನಿಟ್ಟಿನಲ್ಲಿ ಆಗಲೂ ಕೂಡ ಮಣ್ಣಿನಿಂದ ನಾಗನನ್ನು ಮಾಡುವುದು, ಪೂಜನೆ ಮಾಡುವುದು, ಅದರ ನಂತರ ಅದರ ವಿಸರ್ಜನೆ ಇತ್ಯಾದಿಗಳು ಇದು ನಡೆದುಕೊಂಡು ಬಂದಂತಹ ನಮ್ಮ ಪದ್ಧತಿ. ಆ ಸಂಪ್ರದಾಯದಂತೆ ಈ ಶರನ್ನವರಾತ್ರಿ ಕಾಲದಲ್ಲಿ ಈ ಒಂದು ವಿಗ್ರಹವನ್ನು ಮಾಡಬಹುದು. ಕಳೆದ 40 ವರ್ಷಗಳಿಂದ ಶಾರದಾ ಮಹೋತ್ಸವಡು ಪೂಜೆ ಮಲ್ತೊಂದು ಬೈದಿನ ವೇದಮೂರ್ತಿ ಭಾಸ್ಕರ ಭಟ್ ಜೋಡುಮಠ ಮೇರೆಗೆ ಸಮ್ಮಾನದ ಮರ್ಯಾದೆ ಮಲ್ತೇರು. ಮಲ್ಲಬಿನ್ನೆರು ಕುಡ್ಲ ಪ್ರಧಾನ ಪೋಸ್ಟ್ ಆಫೀಸ್ದ ಹಿರಿಯ ವ್ಯವಸ್ಥಾಪಕರು ಶ್ರೀಹರ್ಷ ಮಲ್ಲಬಿನ್ನೆರಾದಿತ್ತದು ಪಾತಿರ್ದು ಅಂಚೆ ಲಕೊಟೇಟದವರ ಎಂಕ್ಳು ಸಾಧಕರೇನು ಗುರುತು ಮಲ್ಪುವ ಅಂಚನೆ ಉಳ್ಳಾಲ ಶ್ರೀನಿವಾಸ ಮಲ್ಯರೇನು ಗುರುತು ಮಲ್ತದ ದೇಶದ ಸ್ವಾತಂತ್ರ್ಯದ ಪೊರಂಬಾಟಗೂ ಗಣೇಶೋತ್ಸವ ಎಂಚ ಕಾರಣ ಅಂಡ ಅಂಚನೆ ಜಿಲ್ಲೆಡು ಈ ಶಾರದೋತ್ಸವ ಭಾರಿ ಕೊಡುಗೆ ಕೊಡ್ತುಂಡು. ಪೋಸ್ಟ್ ಆಫೀಸ್ 100ನೇ ವರ್ಷದ ಉಚ್ಚಯನ್ನ ಗುರುತು ಮಲ್ಪುಂಡು ಪಂಡೇರು. ಶತಮಾನಗಳಷ್ಟು ಕಾಲ ನಿರಂತರವಾಗಿ ನಡೆದು ಬರ್ತಾ ಇರೋದು ಒಂದು ಮಂಗಳೂರಿಗೆ ಕೂಡ ಒಂದು ಗೌರವದ ಉತ್ಸವ ಅಲ್ಲದೆ ಇತಿಹಾಸದ ಮೂಲಕ ಏನು ನಮಗೆ ತಿಳಿದು ಬರ್ತಾ ಅಂದರೆ ಯಾವ ರೀತಿ ಬಾಲಗಂಗಾಧರ ತಿಲಕರವರ ಗಣೇಶೋತ್ಸವ ಸ್ವಾತಂತ್ರ್ಯ ಹೋರಾಟದಲ್ಲಿ ಭಾರತೀಯರೆಲ್ಲರನ್ನ ಒಟ್ಟುಗೂಡಿಸಲಿಕ್ಕೆ ಕಾರಣೀಭೂತವಾಯಿತು. ಅದೇ ರೀತಿ ದಕ್ಷಿಣ ಕನ್ನಡದಲ್ಲಿ ಕೂಡ ಬ್ರಿಟಿಷರ ವಿರುದ್ಧದ ಹೋರಾಟದಲ್ಲಿ ಎಲ್ಲ ಸಾರ್ವಜನಿಕರನ್ನ ಒಂದುಗೂಡುವಲ್ಲಿ ಕೂಡ ಈ ಸಾರ್ವಜನಿಕ ಈ 100 ವರ್ಷಗಳ ಇತಿಹಾಸ ಸ್ವಾತಂತ್ರ್ಯ ಪೂರ್ವದ ಶಾರದಾ ಮಹೋತ್ಸವ ತನ್ನ ಕೊಡುಗೆಯನ್ನು ನೀಡಿದೆ. ಗುಜ್ಜಾಡಿ ರಘುವೀರ್ ನಾಯಕ್, ನಂದಾವರ ಅರುಣ್ ಪಡಿಯಾರ್ ಬಿನ್ನೆರಾದ ಪಾಲ್ದೆ ತುಂಡಿರು. ಶಾರದೋತ್ಸವ ಸಮಿತಿದ ಕಾರ್ಯಂತಿರು ಅಡಿಗೆ ಬಾಲಕೃಷ್ಣ ಶೆಣೈ, ಕೋಶಾಧಿಕಾರಿ ಪಂಡಿತ ವಿಠಲಾಚಾರ್ಯ, ಶ್ರೀನಿವಾಸ ಮಲ್ಯರ್ನ ಬಗೆಟ್ ಪೊಲಬ್ ಮಲ್ತುಕೂರ್ನ ಡಾಕ್ಟರ್ ರಮೇಶ್ ಪೈ ಪಾಲ್ದೆ ತುಂಡಿರು. ತುಳುನಾಡ ಮಾರ್ನೆಮಿ ದಸರಾ ಪಂಡ ಅವಿಡು ತರಾವರಿ ನಮೂನೆದ ಏಸುಲು ಲಕ್ ತೋಜೋ ಐಟು ಪಿಲಿ ಏಸ ವಿಶೇಷವಾದುಂಡು. ಪಿಲಿ ನಲಿಕೆದ ಅಭಿಮಾನಿಲು ನೋಟದ ಮಾಲೆ ಪಾಡ್ದು ಉಮೇದು ಕೊರ್ಪೇರು. ರಕ್ಷಿತ್ ಉಳ್ಳಾಲ ಪನ್ಪುಡಾರು ಮಾಲೆ ತಯಾರು ಮಲ್ಪುಣ ಬಿರ್ಸೆರಾದುಲ್ಲೇರು. ತುಳುನಾಡು ಇತ್ತೆ ಮಾರ್ನೆಮಿ ಉಚ್ಚೆದ ಗೌಜಿ ನಿಲೆ ಹುಡ್ದುಂಡು. ಶಿವಶಕ್ತಿ ಕ್ಷೇತ್ರೊಡೆಡು ವಿಶೇಷ ಆರಾಧನೆ ನಡೆತುಂದುಂಡು. ಮಾರ್ನೆಮಿ ದಸರಾ ಪಂಡ ಅವಿಡು ವಿಶೇಷ ತರಾವರಿ ನಮೂನೆದ ವೇಷಲು ಪಿಲಿ, ಕರಡಿ, ಸಿಂಹ ಬೊಕ್ಕ ವೇತ ವೇಷಲು ಈ ಪೊರ್ತುಡು ಲಕ್ ತೋಜುವ ಅಂಡ ಪಿಲಿ ವೇಷಗೂ ಓವುಲ ಬರಂದ್. ಪಿಲಿ ಏಸುದ ತಾಸ್ದ ಪೆಟ್ಟು ಕೇಂಜಿನ ಮಾರ್ನೆಮಿಗೆ ಅರ್ಥನೇ ಇಜ್ಜಿಂದು ಪನ್ಪು ನಡೆಮುಟ್ಟ ಪಿಲಿ ಏಸುಲು ಐತ ಕಾರ್ಬಾರ್ ತೋಜದ. ಸಾಮಾನ್ಯ ಪಿಲಿ, ಚಿಟ್ಟೆ ಪಿಲಿ, ಬಲಿಪೆ, ಅಡ್ಡ ಬಲಿಪೆ, ಕಪ್ಪು ಪಿಲಿ ಇಂಚ ಪಿಲಿಕ್ಲೆಡು ವಾಮಾತ ಜಾತಿ ಉಂಡ ಅವು ಮಾತ ಪಿಲಿ ಏಸುಲೆಡು ಉಪ್ಪುಂಡು. ಪಿಲಿನಲಿಕೆಡು ಅಕ್ಲಿಗೆ ಉಮೇದು ಕೊರಿಯರೆ ನೋಟುಲೇನ ಮಾಲೆ ಪಾಡ್ನವು ನನಲಾತು ವಿಶೇಷ ಅನ್ ಪನೊಲಿ. ಪಣವು ನೋಟುಲೇನು ಭಾರಿ ಪೊರ್ಲುಡು ಜೋಡ್ಸಾದು ಮಾಲೆ ಕಟ್ಟುನವಲ ಒಂಜಿ ಕಲೆನೇ ಆದುಂಡು. ಕುಡ್ಲಡು ರಕ್ಷಿತ್ ಉಳ್ಳಾಲ ಕರೆನ 4 ವರ್ಷಲಡಿದಿಂಚ ಪಿಲಿ ಏಸುದಕ್ಲಿನ ಕಂಟೆಲ್ಗೆ ಪಾಡ್ನ ಕಾಸ್ದ ಮಾಲೆ ತಯಾರು ಮಲ್ತೊಂದುಲ್ಲೇರು. 500 ಸಾರ ಬೊಕ 5,000 ರೂಪಾಯಿ ಬಿಲೆತ ಮಾಲೆಲಿನ ರಕ್ಷಿತ್ ಉಳ್ಳಾಲ ತಯಾರು ಮಲ್ತೊಂದುಲ್ಲೇರು. ಒಟ್ಟು 500 ಲಕ್ಷ ರೂಪಾಯಿದ ಮಾಲೆ ಕಟ್ಟದ ಕೊರೊಂದೊಲ್ಲೆ ಕುಡ್ಲದ ಬರ್ಕೆ, ಬಳ್ಳಾಲ್ಬಾಗ್, ಕಾಳಿಚರಣ್, ಮುಳಿಬಿತ್ಲು ಇಂಚ ಮಾತ ಪಿಲಿ ಏಸ ಕೂಟದಕ್ಲೆಗ್ ತಾನು ನೋಟದ ಮಾಲೆ ಕಟ್ಟದ ಕೊರೊಂದುಲ್ಲೆ ಪರಂಗಿಪೇಟೆ ಬೆದ್ರಡ್ಲ ಜನ ಬರ್ಪೇರೆಂದು ಪನ್ಪೇರು ಉಳ್ಳಾಲದ ರಕ್ಷಿತ್. ಪಿಲಿತೆಟ್ ಮಸ್ತ್ ಇಂಟ್ರೆಸ್ಟ್ ಪಿಲಿತ ದೋಸ್ತಿನಕ್ಲು ಪೂರ ಉಳ್ಳೇರು ಅಂಚೆ ನಾನು ದೋಸ್ತಿಗೆ ಪಾಡ್ರಂದು ಒಂಜಿ ಮಾಲೆ ಮಂತಿತ್ತೆ ಜಸ್ಟ್ ಸಿಂಪಲ್ ಪಣ್ಣ ರಿಬ್ಬಂಡ್ ಪಣ್ಲಕನೆ ರಿಬ್ಬಂಡ್ ಒಂಜಿ ಮಂತಿತ್ತೆ ಐಟನ್ ಡಿಸೈನ್ ತೆತ್ತೆ ಅಂಚೆ ಡಿಸೈನ್ ತೆಪ್ಪನಾಗ ಅವೇನೊಂಜಿ ನಾನು ಸ್ಟೇಟಸ್ ಪಾಡಿಯ ಆತನಗ ಒಂಜಿ ಫ್ರೆಂಡ್ ಕಾಲ್ ಮಂತಿಕೆ ಒಂದು 2 ಮಂತಿನಿ ಯಾಕೆ ಯಾನೇ ಮಂತಿನಿ ಪಂಡೆ ಅಂಚ ಇವನ್ ಹೆಂಗೆ ಕೊಂಚ ಮಂತು ಕೊರಲ್ಲ ಅಂಚ ಅವೇನು ಮನ್ಪನಾಗ ಪಿರೈಟ್ ಒಂಜಿ ಬೇತೇನು ಡಿಸೈನ್ ಬರ್ತೀನಿ ಹೆಂಗೆ ಅಂಚ ಅವೇನೊಂಜಿ ನಾನು ಅವೆಲ್ಲ ಸ್ಟೇಟಸ್ ಪಾಡಿಯ ಅಂಚನೆ ಆ ದಿನ ಒಂಜಿ ಹೆಂಗೆ 2-3 ಅಂಚನೆ ಕಾಲ್ ಮಂತೀರಿ ಹೆಂಗೆ ಕೊಂಚ ಮಂತು ಕೊರಲ್ಲ ಹೆಂಗೆ ಕೊಂಚ ಮಂತು ಕೊರ ಹೆಂಗೆ ಅವ ಆತು ಸಮಾಧಾನ ಆಯ್ಜಿದೆ ಪನಗ ಹೆಂಗೆ ಆತು ಒಂಜಿ ಮನಸ್ಸು ಸಮಾಧಾನ ಆಯ್ಜಿ ಒಂದು ದಾದಾನ ಒಂಜಿ ಮಿಸ್ಟಿಗೆ ಆತು ಪನಗ ಸಪೋರ್ಟ್ ಪೂರ ಇಜ್ಜಾನು ಬ್ಯಾಕ್ಗ್ರೌಂಡ್ ಐಕ್ ಅಂಚೆ ಲಾಸ್ಟಿಗೆ ಐಕಿಂಜಿನ ಸಪೋರ್ಟ್ ಇಂಜಿನ ಬಂದು ಒಂಜಿ ಎಣ್ಣನೆ ಒಂಜಿ ರಟ್ಟುನ ಒಂಜಿ ದಿಯನ್ ತುಕ ರಟ್ಟು ದೀದಿ ಎಂಚ ಹಾಪು ತೂಕ ಅಂತ ಅವು ಒಂಜಿ ಬಾರಿ ಪುರ್ಲು ಬರ್ತನೆ ರಟ್ಟು ಪಿರೋಡು ದೀದಿ ಪೂರ ಮನ್ಪುನಾಗ ಅಂಚ ಅವೆಲ್ಲ ಸ್ಟೋರಿ ಪಾಡಿ ಅವೇನು ಸ್ಟೋರಿ ಪಾಡ್ದವನಾಗ ಒಂಚೂರು ಜನಕ್ಲು ಪೂರ ಅವೇನು ಸ್ಟೋರಿ ಪಾಡು ಶುರು ಅಂತೀರ ಅಪ್ಪಗ ಆ ದಿನ ಒಂಜಿ ಮಸ್ತ್ ಕಾಲ್ ಪೂರ ಬರ್ತನೆ ಹೆಂಗೆ ಒಂಜಿ ಮಂತು ಕೊರಳೆ ಪನಗ ಉಳ್ಳಾಲ ಡಿಜ್ಜಂಡು ಮಾಲೆ ಪಂದು ಉಳ್ಳಾಲ ಡಿಜ್ಜಂಡು
ಅಂಚ ಅವೇನು ಮಂತ್ ಬರ್ಪಿ ನೋಡಿ ಸಂಜೆ ಮಂತೆ ಮನೆಗೆ ಯಾನ್ ಮಸ್ತ್ ಮಂತೆ ಯಾನಿ ಒಂಜಿ ಚೂರು ಜಾಸ್ತಿ ಮಂತೆ ಅವೇನು ಸ್ಟೋರಿ ಪಾಡಿನಾಗ ಮಸ್ತ್ ಡಿಮ್ಯಾಂಡ್ ಅಂಡು ಎಂಕೊಂಜಿ ಮಂತ್ ಕೋರ್ಲೆ ಅಂತ ಅಂಚ ಕಂಟಿನ್ಯೂಸ್ ಮಂತೆ ಅಂಚೆ ವರ್ಷ ಪೋಯ್ಲಕ್ಕನೆ ಯಾನು ರೆಡಿ ಮನ್ಪೇರು ಶುರು ಮಂತೆ ಇಲ್ಲಡೆ ಮನ್ಪೇರು ಶುರು ಮಂತೆ ಪನಗ ಯಾನು ಮೆಟೀರಿಯಲ್ ಪೂರ ಕುಡ್ಲಾರ್ದು ಫಸ್ಟ್ ಕಣವಂತೆ ಹೆಂಗೆ ದಾದ ಕುಡ್ಲಾಡ್ ಒಂಜಿ ಆತ್ ಪತ್ತಿಜಿ ಕಣ ಪುನಃ ಐದಕ್ಕ ಸೂರತ್ ಇರ್ದು ಒಂಜಿ ಎಂಕೊಂಜಿ ನಂಬರ್ ತಿಕ್ಕಂಡು ಅಂಚೆ ಸೂರತ್ ಇರ್ದು ಒಂಜಿ ಕಣತೆ ಮೆಟೀರಿಯಲ್ ಅಂಚೆ ಅಲ್ಪರ್ದ ಎಡ್ಡೆ ಹೆಂಗೆ ಮೆಟೀರಿಯಲ್ ಬರ್ತದೆ ಸೂರತ್ ಇರ್ದು ಅಂಚೆ ಅವೇನು ಪೂರ ಪಾರ್ದು ಒಂಜಿ ಶೋಕು ಇತ್ತೆ ಮಂತೊಂದಿಲ್ಲ ಏನು ಜಾಸ್ತಿ ಎಲ್ಲ ನೆಟ್ ಇಂದ ಒಂದಿಜ್ಜಿ ಪನಗ ದೋಸ್ತಿನ ಅಕ್ಕಲ್ ಪಂದ್ಯಾನು ಒಂಜಿ 500 ಮಾಲೆಗೆ 150 ಎಕ್ಸ್ಟ್ರಾ ಚಾರ್ಜ್ ಬಾಡುನಿ ಅಂಚನೆ 1000 ಮಾಲೆಗೆ 1200 5000 ಮಾಲೆಗೆ 5500 ಪನಕ ಮೆಟೀರಿಯಲ್ಗೆ ಆಯ್ಕೆ ಪೋಪುನ್ ಕಾಸು ಪೂರ ಇದು ಒರಿಯೇ ಒಂಜಿ ಅಂಗಡಿ ಪೋದಿ ಆಯನೆ ಒಂಜಿ ಮೆಟೀರಿಯಲ್ ದೆ ಪೋಡಾಂಡ 130 ರೂಪಾಯಿ ಮುಟ್ಟಾಗಿ ಚಾರ್ಜ್ ಬೂರುಂಡು ಏನು ಕಣ್ಣೆ ಎದುರೆ ತೂತೆ ಪನಗ ಯಾನೊಂಜಿ ಅಂಗಡಿ ಮೆಟೀರಿಯಲ್ ದೆಪ್ಪುನಾಗ ಆಯಲ್ ಅಲ್ಪ ದೆತ್ತು ಇಂತೆ ಎಂಕೊಂದು ಸಿಂಗಲ್ ಒಂಜಿ ಮಾಲದ ಮೆಟೀರಿಯಲ್ ಕೊರ್ಲೇನು ಅವಾಗ 138 ರೂಪಾಯಿ ಬೂರ್ದು ಐತ ಚಾರ್ಜ್. ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಅನಿಲಿಟ್ಟು ಕಟೀಲ್ ಸರಸ್ವತಿ ಸದನಡು ಸೋಮವಾರ ಬಡಕಬೈಲು ಪರಮೇಶ್ವರನ ಕಿಟ್ನ ರಾಜಿ ಪರ್ಸಂಗು ತುಳು ತಾಳಮದ್ದಲಿ ಕೂಟ நடத்துது. ಕಟೀಲ್ ಕಮಲದೇವಿ ಪ್ರಸನ್ನಾಸ್ರಣ್ಣ ತುಡರ ಬೊಳ್ಪು ಪೊತ್ತಾದು ಕೂಟ ಉದಿಪನ ಮಾಲ್ತೇರು. ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ನೀರಿಟ್ಟು ಕಟೀಲ್ ಸರಸ್ವತಿ ಸದನಡು ಸೋಮವಾರ ಬಡಕಬೈಲು ಪರಮೇಶ್ವರನ ಕಿಟ್ನ ರಾಜಿ ಪರ್ಸಂಗು ತುಳು ತಾಳಮದ್ದಲಿ ಕೂಟ நடத்துது. ಕಟೀಲ್ ಕಮಲದೇವಿ ಪ್ರಸನ್ನ ಅಸ್ರಣ್ಣಿರು ತುಡರ ಬೊಳ್ಪು ಪೊತ್ತಾದು ಕೂಟ ಉದಿಪನ ಮಲ್ತೇರು. ಮ್ಯಾನೇಜರ್ ಮೋಹನ್ ಬೊಕ್ಕ ಅಸ್ರಣ್ಯರ್ನಕ್ಲು ಈ ಪೊಡ್ ತುಡಿತೇರು. ಸತ್ಯನಾರಾಯಣ ಪುಣಿಂಚಿತ್ತಾಯ ಸತೀಶ್ ಶೆಟ್ಟಿ ಬೋಂದೇಲ್ ಆನಂದ ಪಡ್ರೆ ಭಾಗವತಿರಾದು ಪಾಲ್ದಿತ್ತುನ್ನ ತುಳು ತಾಳಮದ್ದಲಿ ಕೂಟುಡು ಮುರಾರಿ ಭಟ್ ಪಂಜಿಗದ್ದೆ ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಕದ್ರನವನೇತ ಶೆಟ್ಟಿ ರವಿ ಅಲೆವುರಾಯ ವರ್ಕಾಡಿ ಸದಾಶಿವ ಆಳ್ವ ತಲಪಾಡಿ ರಮಣ ಆಚಾರ್ ಕಾರ್ಲ ವಸಂತ ದೇವಾಡಿಗ ಪಂಜ ಇಂಚ ಕಲಾವಿದಿರ ಅರ್ಥ ಪಂಡಿರು. ಇತ್ತೆ ಐನ ಗ್ರಾಮನೇ ಆಯ ಕೇನೋಡು ಒಂದಿತ್ತಂಡ ಐನ ಊರುಳನ ಆಯ ಕೇನೋಡು ಒಂದಿತ್ತಂಡ ಒಂದು ಐವೇರೆಂಕುಲು ಅಂದು ಒರಿಯೊರಿಯಾಗ ಒಂಜೊಂಜಿ ಊರುದ ಲೆಕ್ಕ ಮುರಬಗೆ ಗಾತಿದ ಅರ್ಕಲ್ಪ ಮುರಬಗೆ ಈ ರೀತಿ ಅಪಗಂಡ ಎಂಕಲ ಪೋಪನ ಈ ರಾಜಬೀತಿದ ನಡಕೆ ಬಾರಿ ಮನಸ್ಸಿಗೆ ಸಂತೋಷನು ಕೊರಂಡು ಇನಿಯತ್ತೆ ಎಲ್ಲೇ ತರಸೂಡಿ ಕಟ್ಟದ ಬೂದಿ ಒಂದು ಪೋಪನ ಪಣ್ಣು ಮಗಳ ಮಳ ಒಂದು ಕೆಲವರಿಗೆ ಮನಸ್ಸಿಗೆ ಅರ್ಥ ಆತಂದು ಆಗ್ಲ ಅವಲೇ ದೂರಡೆ ಉಂತೊಂದು ತಾರೆ ದದ್ದ ಒಂದು ಲೇರು ಅಂದಪ್ಪ ದುರ್ಪದಿ ಅಕ್ಕಿನ ಭಾಗ್ಯ ಇನಿ ಪೆರ್ಚಿಂಡು ಉನ್ಪಿನ ಭಾವ ಆಕಳ ಬೈ ಅನ್ನೆ ಲಡಯಿಡು ತಿಕ್ಕು ನಂಚಿನ ಸುಕರ್ದಲ ರಾಜಿಡು ಸಿಕ್ಕು ನಂಚಿನ ಸುಖನೇ ಮಿತ್ತು ಪಂಪಿನ ನಿರ್ಧಾರಕ್ಕೆ ಬರ್ತದೆ. ಕೊರಂಡ ಐನ ರಾಜ್ಯ ಕೌರವನ ಮಂಡೆ ದರ್ತದು ಆಯನ ನೆತ್ತೆರಡು ಕೈ ದೆಕ್ಕದು ಬತ್ತದ ನಿಖಲೆದರು ಉಂತುಜಿ ಅನ ದ್ರೌಪದಿ ಹತ್ತು ಆಂಡ ಒಂಜಿ ಹೌದೇ ತಾಟಿ ತಾಟಿ ಬೊಟ್ಟಿಂದ ಬಂಡ ಐದು ಜೋಕ್ಲೆನ ಅಪ್ಪೆ ಲಡಾಗಿ ಪಿದಾಡ್ದಲ್ಲ ಪೋಲಿ ಅಂಚಾಪುಜಿ ಈರು ಪನ್ನಾಗ ಪೋಯರ ಈರು ಪನ್ನಾಗ ಬರ್ರೆ ಆತ ಸೊಲಪಡಿತೆ ಯಾನ ಜನ ಬದಲ್ದ ಆತನತೆ ಯಾನಿ ತಾಣು ಅಂಚಾದು ಪೋದು ಲಡೈನ ಗೆಲ್ಪುವೆ ಭಗವಂತ ಶ್ರೀಕೃಷ್ಣ ಸ್ವಾಮಿಗೆ ಸರಿಯಾದ ಬದುಕುವೆ ನ್ಯಾಯ ನೀತಿ ಧರ್ಮ ಅಂತ ಪಂಪಿನ ಧರ್ಮರಾಗ ಸರಿಯಾದ ನಡಪುವೆ ಅಲ್ಲ ತಿಕ್ಕನಾದ ದಿಂಜ ಒಂದು ಪೋಯಿಂದು ಆತು ದಿಂಜವರ ಜಾಗುಂಡು ಒಂದು ಅಂಡಾಕ್ಲಿ ಆಂಡು ಇಡಗಿನಿತ ನಮ್ಮ ಕುಡ್ಲ ಅಥವಾ ವಾರ್ತೆಲು ಮುಗಿಂಡು ನನ್ನ ರಾತು ಸುದ್ದಿ ಬಕ್ಕ ಮನರಂಜನೆಗಾತು ಒಂದಿಪ್ಲೆ ನಮ್ಮ ಕುಡ್ಲ 24/7 ಸೊಲ್ಮೆ.